Hi, hello, welcome back to my channel Nidhi's Life. Ini day December 31st. Late rapra ponji start manpuga bandu log start manpuga bandu 5 minutes barpe banpante December 31st 31 ini December. So ini party new year party. So inkulo ponula hitte restaurant ge handal po video manpe ijiniji ಜಾಸ್ತಿ manpe rapuji. So chuchu rate apna to video mantu nikle padu. Bidaka bale Indian nail art mantini actually na friends na ಮತ್ತೆ ಬೇತಕ್ಲಿ ಎತ್ತಿತ್ತೆ ಬಿದ್ದೆ ಆನ್ಲೈನ್ ಎತ್ತಿತ್ತೆ ಮನ್ಪೌಡ್ ಬಂದು ಬಟ್ ಅಲ್ಲಿ ಬಂದಾಗ ಲೇಟ್ 2-3 ಸತಿ ಕಾಲ್ ಮಾಡಿ ಬೇಗ ಬುಕ್ಕ ಬರ್ಪೆ ಪಂಡಲ್ಲ ಅದಕ್ಕೋಸ್ಕರ ಯಾನೇ ಇಲ್ಲ ಒಂದು ಟ್ರೈ ಮಾಡ್ತೀನಿ ಇಲ್ಲ ಸೊ ಇಂದೇನ ಫೈನಲ್ ಔಟ್ಫಿಟ್ ನೆತ್ತೊಂಜೆಲ್ಲ ಸ್ಟೋರಿ ಬಂಪೆ ದಾದ ಬಂಡೆಂಕ್ಲು ಇಂದು ಸ್ಯಾಟರ್ಡೇ ಆನಿನ ಡ್ರೆಸ್ ಅಂದೆ ತೊಂದಿನ ಡ್ರೆಸ್ ಬೊಕ್ಕನ ಶೂಸ್ ಮಾರ್ಕೆಟ್ ಪೋದು ಮಸ್ತ್ ನಾಡೆ ಹೇಳೇನ್ಮ ಶಾಪ್ ಬಟ್ ಫೈನಲ್ ಒಂಜಿ ಶಾಪ್ಗೆ ಎಂಕ್ಲು ಎಂಟರ್ ಆಯ ಅಲ್ಪ ನನ್ನ ಹಸ್ಬೆಂಡ್ಗೆ ಈ ಡ್ರೆಸ್ ಇಷ್ಟ ಆದಿತ್ತು ಬಟ್ ಎಂಕ್ ದಾದ ನಾತ್ ಇಷ್ಟ ಆಯ್ತು ಆಯ್ತು ಪಂಡ ನೇಪಲ ಸ್ಲಿಮ್ ಫಿಟ್ ಪಾಡ್ನು ಫ್ರಾಕ್ ಟೈಪ್ ನಾನು ಇದ್ನೆಟ್ ಪಾಡ್ದಿಜಿ ಎಂಕ್ ಒಂಥರ ಇಲ್ಲಡೆಂಕ್ ಇಷ್ಟ ಇಂಚಿನ ಏನು ಪಾಡ್ವೆ ಬಟ್ ಔಟ್ ಸೈಡ್ ಏನಿದ್ನೆಟ್ ಹೊರ ಟ್ರೈ ಮಾಡ್ತಿಜಿ ಎಂಕ್ ಒಂಥರ ಮನಸ್ಸಿಗೆ ಆಪಂಡ ಅದ ಪಂಡ ಅಲ್ಲೇ ಜೋಕುಲ್ಲಕ್ಕ ತೋಜುಂಡು ಪನ್ ಬೆರೆತುಂಚಿ ಕಾಲಕ್ಕೆ ತಕ್ಕ ಕೋಲ ಅಂಚವನ್ ಬೇರೆ ಬಲ್ಲಿ ಬಂದು ಸೊ ಹಿಂಗೆ ಏಪಲ್ ಅಂಚ ಅವಂತು ನಮ್ಮ ಏಪಲ್ ಒಂಜಿ ಪೋನಾಗ ನಮ್ಮಕ್ಕೋ ಸೂಟಪ್ ನಾವೇನು ಪಾಡೋಡು ಮಾತು ಶೋಕ್ ತೋಜುನು ಬಂದು ಒಟ್ಟಾರೆ ಪಾಡ್ರೆ ಬಲ್ಲಿ ನಿಂಕ ಅಂತನು ಬಟ್ ಆರೆ ನನ್ನ ಹಸ್ಬೆಂಡ್ ಪಾಡು ಪಡಿ ಅನ್ ಬೇತೆ ಮಾತ್ರ ಟ್ರೈ ಮಂತಂತೆ ನಿಂದನು ಟ್ರೈ ಮಂತಿನೇಜಿ 2 ಸರ್ತಿ ಪಂಡೇರು 3 ಸರ್ತಿ ಓರ ಟ್ರೈ ಮಂತು ತೂಲತ್ತ ಶೋಕ್ ತೋಜುಂಡು ಪಂಡೇರು ಲಾಸ್ಟ್ ಟ್ರೈ ಮಂತ್ ಬತ್ತ ಅಪ್ಪಗಲ್ಲೇ ಇಂಕ್ ಮನಸ್ಸಿಜ್ಜನು ಬಟ್ ಸ್ಟಿಲ್ ಅಂದಿತ್ತು ನೆಂಕ್ ಒಂಜಿ ಆಸಿತ್ತು ನಾರು ಓಣ ಒಂಜಿ ಡ್ರೆಸ್ ಎಂಕೋಸ್ಕರ ಸೆಲೆಕ್ಟ್ ಮನ್ಪೋಡು ಒಂದು ಫೈನಲ್ ಇನ್ನೊಂದು ಯಾರು ಸೆಲೆಕ್ಟ್ ಮಂತಿರ್ ಪನೆ ಅಂದಿತ್ತೊಂಡೆ ಬಟ್ ಶೂಸ್ ಮಾತದೆ ತುಂದಾನಕ ಫೈನಲ್ ಮಾತ ಪಾಡ್ದನ ಮಸ್ತ್ ಶೋಕ್ ತೋಜುಂತನು ಮಸ್ತ್ ಜನ ಹಿಂಗೆ ಅಲ್ಪ ಕಾಂಪ್ಲಿಮೆಂಟ್ ಕೊರಿಯರ್ ಮಸ್ತ್ ಶೋಕ್ ತೋಜು ನಿಂದು ಡ್ರೆಸ್ ನಿಕ್ ಬಂದು ಸೊ ಇಂಕ ಅಂಚ ಪನ್ನಾಗ ಮಸ್ತ್ ಖುಷಿ ಅಂಡು ಐ ಆಮ್ ಹ್ಯಾಪಿ It's not enough. You are not happy tonight? Okay, thank you. So we start with the first group of dance. We come here to perform and we begin slowly. But tonight, I want to announce you that we have some tombola tickets. If you want it, just call Sami. So, we can decoration matter postpone the ತೋಷ್ಪ ಒಂದುಲ್ಲೆ ನೆತ್ತಲ್ಪ ಐತನ ಡ್ಯಾನ್ಸ್ ಲಾವಮಂತೊಂದುಲ್ಲೇರು ಐತನ ಸಾಂಗ್ ಪಾಡ್ದಿಜಿ ಹಿಂದಿ ಸಾಂಗ್ ಹಾಕೊಂಡು ಡ್ಯಾನ್ಸ್ ಮತ್ತಿದ್ದೀನಿ ಮುಲ್ತಕ್ಕಲು ಸೊ ಅಕ್ಕಲ್ನ ಏನು ಮುಲ್ಪ ವೀಡಿಯೋ ಪಾಡ್ದೆ ಖಾಲಿ ಏನು ಸ್ಟೋರಿ ಪನೊಂದು ಇಪ್ಪೆ ನಿಕ್ಕುಲ್ಲ ಐತೆ ಡ್ಯಾನ್ಸ್ ತೊಗೊಂಡಿಪ್ಲೆ ಮಸ್ತ್ ಶೋಕ್ ಡ್ಯಾನ್ಸ್ ಮಂತಿತ್ತೇರು 2 ಜನ ಪೊಣ್ಣುಲು ಇತ್ತಾರೆ ಅಕ್ಕಲ್ಲ ಮಸ್ತ್ ಶೋಕ್ ಮಂತಿತ್ತೇರು ಡ್ಯಾನ್ಸ್ ಬಟ್ ದಾದ ಏನು ಪಂಡ ಯಾನು ವೀಡಿಯೋ ಮನ್ಪುನಾಗ ಅಲ್ಪ ಫೋಟೋಗ್ರಾಫರ್ ಅಡ್ಡನೇ ಬತ್ತುಂತೊಂದೆ ಇಂಕ ಆಯನ ಅಕ್ಕಳು ಡ್ಯಾನ್ಸ್ ಓಲ್ ಮಂತಂದ್ರೆ ಅಕ್ಕಲು ಅಡ್ಡಗೆ ಬತ್ತಾಯಿ ಫೋಟೋಗ್ರಾಫರ್ ಉಂತೊಂದು ಇಂಕ್ಲೇದಲ್ಲ ಪಂಡ್ರಲ್ಲ ಪುಜಿದ ಪಂಡ ಆಯನ ಡ್ಯೂಟಿ ಮಂತಂದಿತ್ತೆ ಫೋಟೋಗ್ರಾಫರ್ ಸೊ ಯಾನು ವೀಡಿಯೋ ಮಸ್ತ್ ಮಂದೆ ಬಟ್ ಇಂಕ್ ಫೋಟೋಗ್ರಾಫರ್ನೇ ಮಂಡೆ ಬರೋಂತೀನಿ ಐಕೆ ಇಂಕೆ ಏತ್ ನಿಕ್ಲೆಗ್ ತೋಜುನು ಆತ್ ಯಾನ್ ನಿಕ್ಲೆಗ್ ವೀಡಿಯೋ ಮಂತದ್ದು ಇಂದ ಕಪ್ಪಲ್ ಡ್ಯಾನ್ಸ್ ಅಲ್ಪ ಸೈಡ್ ಇಡ್ಕೊಂಡು ಕುಲ್ದಲ್ಲ ಚೇರ್ ಪತ್ತೊಂದು ಆರು ಪೋಂದುಲು ಇರ್ತೆ ಸೊ ಇಂದು ಎಂಕ್ಲ ನಿವ್ಯರ್ ಪಾರ್ಟಿ ಚೂರು ಏತಾಪ್ ನಾತ್ ಯಾನ್ ನಿಕ್ಲೆಗ್ ಇಲ್ಲೆಲ್ಲ ಕ್ಲಿಪ್ಸ್ ಪಾಡ್ದೆ ತುಯರಗೋಸ್ಕರ ಬೊಕ್ಕ ಡ್ಯಾನ್ಸ್ದಲ್ಲಿ ಉಂಡು ನೆಕ್ಸ್ಟ್ ನೇವೀಸ್ ಬೈನ ಬೊಕ್ಕ ರಾಜ ಬೈನ ಅವನೊಂಜಿ ಮಿಸ್ ಮನ್ಪೇರ್ನ ಪೋರ್ಚಿ ಮಸ್ತ್ ಶೋಕ್ ಇತ್ತನು ಅವು ಐತ ಸಾಂಗ್ ದೊಟ್ಟಿಗೆ ಪಾಡ್ದೊಲಿತನು ಬೊಕ್ಕಡೆ ಬೊಕ್ಕ ಕಾಪಿ ರೇಟ್ ಬತ್ತನ ಬೊಕ್ಕ ಪೊಕ್ಕಡೆ ಕಿರಿಕಿರಿ ಅವು ಮಾತ ಕೂಡ ದೆಪ್ಪುಡು ಅವು ಇನ್ನು ಮಾತ ಹಾಕೊಂಡು ಅದಕ್ಕೋಸ್ಕರ ನಾನು ಸಾಂಗ್ ಪಾಡ್ತಿಜಿ ಇತ್ತು ಈ ಪೊಣ್ಣು ಮುಲ್ಪ ಡ್ಯಾನ್ಸ್ ಮಂತೊಂದುಲ್ಲ ಇತ್ತೆ ಮುಲ್ಪ ಪೊಣ್ಣು ಡ್ಯಾನ್ಸ್ ಮಂತೊಂದುಲ್ಲ ಮಸ್ತ್ ಶೋಕ್ ಮಂದಿತ್ತಲ್ಲಿ ತೂವೊಂದಿಪ್ಪನಿಗಳು ಫೋಟೋಗ್ರಾಫರ್ ಅಡ್ಡ ಹೊಂದಿತ್ತೇರು ಸೊ ಏತಾಪ ನಾತ್ ವೀಡಿಯೋ ಮಂದೆ ಒಂಜಿ ಕಡೆ ಬಾಲ್ ಅಂಚಿಂಜಿ ಬಲ್ತು ಅಂತೆ ಯಾನ್ ಬೊಕ್ಕ ಸೈಡ್ ಆಯ್ ಮಿತ್ ಸೈಡ್ ಬಲ್ತೆ ಬೊಕ್ಕ ಅಂಚಿಪೋದು ಮಿತ್ ಪೋದು ಯಾನ್ ಅಲ್ಪಡ್ ನಿಕ್ಲಿಕ್ತೆ ವ್ಯೂಸ್ ತೋಷ್ ಬರೋರ ತೂಲೆ ಎಂಚ ಡೆಕೋರೇಷನ್ ಮಂದಿರ್ ಬಂದು ಮಸ್ತ್ ಶೋಕ್ ಆತನ ಡೆಕೋರೇಷನ್ Ganveer, come on! Can we clap for him? Yeah, Ganveer, fast! Clap for him. Ganveer, fast! Okay. But he's the first to finish his drink. Ganveer, fast! Okay. So you have many winners. You have many winners. ನಿಕ್ಲು ಗೇಮ್ಸ್ ತೂದಿ ಪರ್ ಬಾಲೆದ
ಅಲ್ಪ ದಾದ ಮಂತೇರು ಪಂಡಕ್ಲು ಒಂಜಿ ಮಿಸ್ಟೇಕ್ ಮಂತೇರು ದಾದ ಪಂಡ ಮಲ್ಲ ಜೋಕ್ಲೆಲ್ಲ ಎಲ್ಲ ಜೋಕ್ಲೆಲ್ಲ ಒಟ್ಟಿಗೆ ಮಿಕ್ಸ್ ಮಂತ್ ಗೇಮ್ ಕಂಡಕ್ಟ್ ಮಂತೇರು ಅಂಚ ಮನ್ಪರೆ ಬಲ್ಲಿತ್ತಂದ ಪಂಡ ಮಲ್ಲ ಜೋಕ್ಲು ಬೇಗ ಫಾಸ್ಟ್ ಪರ್ಪೇರ್ ಜ್ಯೂಸ್ ಅವಳ ಆರೆಂಜ್ ಜ್ಯೂಸ್ ಒಂಚೂರು ಕೈಪೇಲೆ ಎತ್ತನ್ ಬಾಬಾ ಬಾಲೆ ಪರಿಯೇ ಏತಾಪ್ನ ಅದು ಪರಿಯೇ ವಸ್ತು ಮಲ್ಲ ಮಲ್ಲ ಜೋಕುಲು ಅಲ್ಪ ಮಿಕ್ಸ್ ಆದಿತ್ತೇರು ಸೊ ಬಟ್ ಸ್ಟಿಲ್ ಯಾನೊಂದು ಎಂಜಾಯ್ ಮನ್ಪಡು ಬಂದು ನಾನು ಕಡಪುಂಡಿತ್ತು ಮುಲ್ಪ ಡ್ಯಾನ್ಸ್ ತೊಗೊಂಡು ಪರ್ ರಾಜಬಾಯಿ ಬೊಕ್ಕ ನೇವೀಸ್ ಬಾಯ್ ನಮ್ಮ ಡ್ಯಾನ್ಸರ್ ಪನೊಲಿ ಬಿಜ್ಜು ಬಾಯ್ಲು ಆರ್ಲ ಎಡ್ಡೆ ಡ್ಯಾನ್ಸ್ ಮನ್ಪೇರು ಬಟ್ ಮುಕುಲ್ ರಾಜನ್ ಎಡ್ಡೆ ಎಂಜಾಯ್ ಮನ್ಪೇರು ಆ ಡ್ಯಾನ್ಸ್ ನಕ್ಲ ತಮಿಳ್ ಡ್ಯಾನ್ಸ್ ಓ ಪಾಡ್ದಿತ್ತೇರು ಹೆಂಗೆ ಓವನ್ ಗೊತ್ತಿಜಿ ಬಟ್ ಡ್ಯಾನ್ಸ್ ಮಂತೇರು ನನ್ನ ಹಸ್ಬೆಂಡ್ ಮುಲ್ಪ ವೀಡಿಯೋ ತೆತ್ತೊಂದುಲ್ಲೆ ರಾಲ್ ಅಲ್ಪ ಸೈಡ್ ಡ್ಯಾನ್ಸ್ ಮಂತೊಂದಿರ ನಾಡ ಪಂಡೆ ಪೋಲೆ ಇರಲ್ಪ ಪೋಲೆ ಯಾನ್ ಡ್ಯಾನ್ಸ್ ಯಾನ್ ವೀಡಿಯೋ ತೆತ್ತೊಂದಿಲ್ಲ ತೀರ್ ಪೋಲೆ ಅಲ್ಪ ಡ್ಯಾನ್ಸ್ ಮನ್ಗಳು ಬಟ್ ಆರು ಅಲ್ಪನೇ ಎಂಜಾಯ್ ಮಂತೊಂತೇರು ಡ್ಯಾನ್ಸನ್ನು ಎಂಕ್ಲು ಬೊಕ್ಕ ಮಂತಿತ್ತೆ ಲೇಡೀಸ್ ಡ್ಯಾನ್ಸ್ ಬಟ್ ಎಂಕ್ಲು ವೀಡಿಯೋ ದೇಜ ಅವಲ ನನ್ನ ಹಸ್ಬೆಂಡ್ ಡ್ಯಾನ್ಸ್ ಮನ್ಪ್ಲೇ ಬಂದಿತ್ತೇರು ಸೊ ಎಂಕ್ಲು ಡ್ಯಾನ್ಸ್ ಮಂತೊಂದ ಬಟ್ ವೀಡಿಯೋ ತೆಪ್ಪೇರು ಎಂಕ್ಲಿಗೆ ಆಯ್ಚಿ ಬಾಲೆಲಿತ್ತೇರು ಬಾಲೆಲ್ಲ ಪತ್ತೊಂದು ಡ್ಯಾನ್ಸ್ ಮನ್ಪು ಮಸ್ತ್ ಭಂಗ ಫೈನಲಿ ಹ್ಯಾಪಿ ನ್ಯೂ ಇಯರ್ ಟು ಆಲ್ 12 o'clock ಇತ್ತೆ ಪಟಾಕಿ ಓಡೊಂದು ಲೇರು ಸೊ ಪಟಾಕಿ ಎಂಜಾಯ್ ಮಾಡ್ತೀವಿ ಇನ್ನಕ್ಕೆ ಈ ವಿಡಿಯೋ ಎಂಡ್ ಮಂತೊಂದಲೆ ಏರೆಗ್ ಮತ್ತೆ ಈ ವಿಡಿಯೋ ಇಷ್ಟ ಅಂಡು ಪ್ಲೀಸ್ ಲೈಕ್ ಮನ್ಪ್ಲೆ ಶೇರ್ ಮನ್ಪ್ಲೆ ಕಮೆಂಟ್ ಮನ್ಪ್ಲೆ ಸಬ್ಸ್ಕ್ರೈಬ್ ಮನ್ಪ್ಲೆ ಅಂಟಿಲ್ ದೆನ್ ಟೇಕ್ ಕೇರ್ ಬಾಯ್